ನನ್ನ ಆಯ್ಕೆ ಆಶೀರ್ವಾದ. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ. ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. Dr. M. V. Shetty Institutions, Mangaluru. Empowering dreams and achieving greatness since 1985. Dr. M. V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs, offers you multiple of courses. Dr. M. V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M. V. Shetty Institutions, Kavu Road, Vidyanagar, Mangaluru, Karnataka 575013. Contact 0824 248 1048, 0824 248 1096. Website www.mvshettycolleges.edu.in. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್.
Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangaluru, Karnataka 575013. Contact 0824 248 1048 0824 248 1096. Website www.m.in.
ನನ್ನ ಆಯ್ಕೆ ಆಶೀರ್ವಾದ್. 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 ಆಶೀರ್ವಾದ ಆಶೀರ್ವಾದ. ಆಶೀರ್ವಾದ್. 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 ಆಶೀರ್ವಾದ್ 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 ಆಶೀರ್ವಾದ್. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲಾ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬ ಚೆನ್ನಾಗಿದೆ. ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಹ? ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್. Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses.
Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavur Road, Vidyanagar, Mangaluru, Karnataka 575013. Contact 0824 248 1048, 0824 248 1096. Website www.mvshettycolleges.edu.in. ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು, ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು, ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಸ್ಮರಣೆ ಕರುಣೀಸಯ್ಯ ನಾರಾಯಣ, ಶರಣುಕಿನಯ್ಯ ಎನ್ನ ಮರಣ ಸಮಯದಲ್ಲಿ ನಿನ್ನ ಚರಣ ಸ್ಮರಣೆ ಕರುಣೀಸಯ್ಯ ನಾರಾಯಣ. ಶೋಧಿಸೆನ್ನ ಭವದ ಕಲುಷ ಬೋಧಿಸಯ್ಯ ಜ್ಞಾನವೆನಗೆ, ಶೋಧಿಸೆನ್ನ ಭವದ ಕಲುಷ ಬೋಧಿಸಯ್ಯ ಜ್ಞಾನವೆನಗೆ. ಬಾಧಿಸುವ ಯಮನ ಬಾಧೆ ಬಿಡಿಸು ಮಾಧವ, ಬಾಧಿಸುವ ಯಮನ ಬಾಧೆ ಬಿಡಿಸು ಮಾಧವ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು, ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಹಿಂದನೇಕ ಯೋನಿಗಳಲ್ಲಿ ಬಂದು ಬಂದು ನೊಂದೇ ನಾನು, ಒಂದು ಭವದ ಬಂಧ ಬಿಡಿಸೋ ತಂದೆ ಗೋವಿಂದ. ಹಿಂದನೇಕ ಯೋನಿಗಳಲ್ಲಿ ಬಂದು ಬಂದು ನೊಂದೇ ನಾನು, ಒಂದು ಭವದ ಬಂಧ ಬಿಡಿಸೋ ತಂದೆ ಗೋವಿಂದ. ಭ್ರಷ್ಟ ನೆನಿಸಬೇಡ ಕೃಷ್ಣ ಇಷ್ಟು ಮಾತ್ರ ಬೇಡಿ ಕೊಂಬೆ, ಭ್ರಷ್ಟ ನೆನಿಸಬೇಡ ಕೃಷ್ಣ ಇಷ್ಟು ಮಾತ್ರ ಬೇಡಿ ಕೊಂಬೆ. ಶಿಷ್ಟರೊಳಗೆ ಇಟ್ಟು ಕಷ್ಟ ಬಿಡಿಸೋ ವಿಷ್ಣುವೇ, ಶಿಷ್ಟರೊಳಗೆ ಇಟ್ಟು ಕಷ್ಟ ಬಿಡಿಸೋ ವಿಷ್ಣುವೇ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು, ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ.
ಪಾದ ಪೂಜೆ ಒದಗುವಂತೆ ಮಾಡೋ ಎನ್ನ ಹೃದಯದೊಳಗೆ ಸದನ ಮಾಡೋ ಮುದದಿ ಶ್ರೀಧರ. ಮೊದಲು ನಿನ್ನ ಪಾದ ಪೂಜೆ ಒದಗುವಂತೆ ಮಾಡೋ ಎನ್ನ ಹೃದಯದೊಳಗೆ ಸದನ ಮಾಡೋ ಮುದದಿ ಶ್ರೀಧರ. ಹರುಷದಿಂದ ನಿನ್ನ ನಾಮ ಸ್ಮರಿಸುವಂತೆ ಮಾಡೋ ಕ್ಷೇಮ. ಹರುಷದಿಂದ ನಿನ್ನ ನಾಮ ಸ್ಮರಿಸುವಂತೆ ಮಾಡೋ ಕ್ಷೇಮ. ಇರಿಸು ಚರಣದಲ್ಲಿ ಪ್ರೇಮ ಪುರುಷೋತ್ತಮ. ಇರಿಸು ಚರಣದಲ್ಲಿ ಪ್ರೇಮ ಪುರುಷೋತ್ತಮ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು. ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಸಂಚಿತಾರ್ಥ ಪಾಪಗಳನ್ನು ಕಿಂಚಿತಾರ್ಥ ಪೀಡೆಗಳನ್ನು ಮುಂಚಿತಾಗಿ ಕಳೆಯಬೇಕೋ ಸ್ವಾಮಿ ಅಚ್ಯುತ. ಸಂಚಿತಾರ್ಥ ಪಾಪಗಳನ್ನು ಕಿಂಚಿತಾರ್ಥ ಪೀಡೆಗಳನ್ನು ಮುಂಚಿತಾಗಿ ಕಳೆಯಬೇಕೋ ಸ್ವಾಮಿ ಅಚ್ಯುತ. ಚಾರು ಚರಣ ತೋರಿಯನಗೆ ಆರುಗಾಣಿ ಸಯ್ಯ ಕೊನೆಗೆ. ಚಾರು ಚರಣ ತೋರಿಯನಗೆ ಆರುಗಾಣಿ ಸಯ್ಯ ಕೊನೆಗೆ. ಭಾರ ಹಾಕಿರುವೆ ನಿನಗೆ ನಾರಸಿಂಹನೇ. ಭಾರ ಹಾಕಿರುವೆ ನಿನಗೆ ನಾರಸಿಂಹನೇ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು. ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಜನಕ ನೀನೇ ಎಂದು ನೆನೆವೆನಯ್ಯ ದೀನಾಬಂಧು. ನಿನಗೆ ಮುಕ್ತಿ ಪಾಲಿಸಿಂದು ಅನಿರುದ್ಧನೇ. ಜನನಿ ಜನಕ ನೀನೇ ಎಂದು ನೆನೆವೆನಯ್ಯ ದೀನಾಬಂಧು. ನಿನಗೆ ಮುಕ್ತಿ ಪಾಲಿಸಿಂದು ಅನಿರುದ್ಧನೇ. ಹುಟ್ಟಿಸಲೇ ಬೇಡ ಇನ್ನು ಹುಟ್ಟಿಸಿದಕ್ಕೆ ಪಾಲಿಸಿನ್ನು. ಹುಟ್ಟಿಸಲೇ ಬೇಡ ಇನ್ನು ಹುಟ್ಟಿಸಿದಕ್ಕೆ ಪಾಲಿಸಿನ್ನು. ಇಷ್ಟು ಮಾತ್ರ ಬೇಡಿ ಕೊಂಬೆ ಶ್ರೀ ಕೃಷ್ಣನೇ. ಇಷ್ಟು ಮಾತ್ರ ಬೇಡಿ ಕೊಂಬೆ ಶ್ರೀ ಕೃಷ್ಣನೇ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು. ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಸತ್ಯವಾದ ನಾಮಗಳನ್ನು ನಿತ್ಯದಲ್ಲಿ ಪಠಿಸುವವರಿಗೆ ಭಕ್ತಿಯಿಂದ ಸಲಹುತ್ತಿರುವ ಕರ್ತೃಕೇಶವ. ಸತ್ಯವಾದ ನಾಮಗಳನ್ನು ನಿತ್ಯದಲ್ಲಿ ಪಠಿಸುವವರಿಗೆ ಭಕ್ತಿಯಿಂದ ಸಲಹುತ್ತಿರುವ ಕರ್ತೃಕೇಶವ.
ಮರೆಯದಲೇ ಹರಿಯ ನಾಮ ಬರೆದು ಓದಿ ಪೇಳ್ದವರಿಗೆ, ಮರೆಯದಲೇ ಹರಿಯ ನಾಮ ಬರೆದು ಓದಿ ಪೇಳ್ದವರಿಗೆ ಕರೆದು ಮುಕ್ತಿ ಕೊಡುವ ನೆಲೆಯಾದಿ ಕೇಶವ, ಕರೆದು ಮುಕ್ತಿ ಕೊಡುವ ನೆಲೆಯಾದಿ ಕೇಶವ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು, ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು, ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ. ತೋಳು ತೋಳು ರಂಗ ತೋಳು ರಂಗ ತೋಳನ್ನಾಡೈ, ನೀಲವರ್ಣದ ಬಾಲಕೃಷ್ಣನೇ ತೋಳನ್ನಾಡೈ. ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ, ನೀಲವರ್ಣದ ಬಾಲಕೃಷ್ಣನೇ ತೋಳನ್ನಾಡೈ. ಮಾಗಾಯಿಗಳನಿಟ್ಟ ತೋಳನ್ನಾಡೈ, ಸ್ವಾಮಿ ಗಳಿರು ಗಳಿರೆಂಬ ಗೆಜ್ಜೆಲಿ ನಲಿಯುತ್ತ ತೋಳನ್ನಾಡೈ. ಹುಲಿಯು ಗುರರಳೆಲೆ ಮಾಗಾಯಿಗಳನಿಟ್ಟ ತೋಳನ್ನಾಡೈ, ಸ್ವಾಮಿ ಗಳಿರು ಗಳಿರೆಂಬ ಗೆಜ್ಜೆಲಿ ನಲಿಯುತ್ತ ತೋಳನ್ನಾಡೈ. ನಿಲುವಿಗೆ ನಿಲುಕದೆ ಒರಳ ತಂದಿಟ್ಟ ತೋಳನ್ನಾಡೈ, ನಿಲುವಿಗೆ ನಿಲುಕದೆ ಒರಳ ತಂದಿಟ್ಟ ತೋಳನ್ನಾಡೈ. ಸ್ವಾಮಿ ಚೆಲುವ ಮಕ್ಕಳ ಮುದ್ದು ಮಾಣಿಕವೇ ತೋಳನ್ನಾಡೈ. ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ, ನೀಲವರ್ಣದ ಬಾಲಕೃಷ್ಣನೇ ತೋಳನ್ನಾಡೈ. ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ, ನೀಲವರ್ಣದ ಬಾಲಕೃಷ್ಣನೇ ತೋಳನ್ನಾಡೈ. ಸತ್ಯಕ್ಕೆ ಧರ್ಮವ ನಡೆಸಿದ ತೋಳನ್ನಾಡೈ, ಸ್ವಾಮಿ ಅರ್ಜುನನ ರಥ ಸಾರಥ್ಯ ಮಾಡಿದ ತೋಳನ್ನಾಡೈ. ಸಜ್ಜನ ಸತ್ಯಕ್ಕೆ ಧರ್ಮವ ನಡೆಸಿದ ತೋಳನ್ನಾಡೈ, ಸ್ವಾಮಿ ಅರ್ಜುನನ ರಥ ಸಾರಥ್ಯ ಮಾಡಿದ ತೋಳನ್ನಾಡೈ. ಲಜ್ಜೆಗೀಡಾದ ದ್ರೌಪದಿ ಕಾಯ್ದ ತೋಳನ್ನಾಡೈ, ಲಜ್ಜೆಗೀಡಾದ ದ್ರೌಪದಿ ಕಾಯ್ದ ತೋಳನ್ನಾಡೈ. ಸ್ವಾಮಿ ವಜ್ರ
ವಜ್ರ ಪಂಜರ ಪಾಂಡವ ಪ್ರಿಯನೆ ತೋಳನ್ನಾಡೈ ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೆ ತೋಳನ್ನಾಡೈ ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೆ ತೋಳನ್ನಾಡೈ ಹಿರಣ್ಯಕನುದರವ ಸೀಳಿದ ತೋಳನ್ನಾಡೈ ಸ್ವಾಮಿ ಸುಖವನಿತ್ತು ಪ್ರಹ್ಲಾದನ ಕಾಯ್ದ ತೋಳನ್ನಾಡೈ ನಖದಿಂದ ಹಿರಣ್ಯಕನುದರವ ಸೀಳಿದ ತೋಳನ್ನಾಡೈ ಸ್ವಾಮಿ ಸುಖವನಿತ್ತು ಪ್ರಹ್ಲಾದನ ಕಾಯ್ದ ತೋಳನ್ನಾಡೈ ವಿಕಳಿತಗೆಡಿಸಿದ ಗೋಪಿಯರೆಲ್ಲರ ತೋಳನ್ನಾಡೈ ವಿಕಳಿತಗೆಡಿಸಿದ ಗೋಪಿಯರೆಲ್ಲರ ತೋಳನ್ನಾಡೈ ಸ್ವಾಮಿ ಸುಖತೀರ್ಥರ ಪತಿ ಪುರಂದರ ವಿಠಲ ತೋಳನ್ನಾಡೈ ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೆ ತೋಳನ್ನಾಡೈ ತೋಳು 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 ರಂಗ ತೋಳು ರಂಗ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೆ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೆ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೆ ತೋಳನ್ನಾಡೈ लोकवीरं महापूज्यं सर्वरक्षाकरं विभुं पार्वतीहृदयानन्दं शास्तारं प्रणमाम्यहम् शास्तारं प्रणमाम्यहम् स्वामी शरणमय्यप्पा ॐ स्वामी शरणमय्यप्पा Hello, mic check. Testing check. Base कर ला. Hello, mic check. Testing check. Hello, mic check. Hello.
ಅವರ ಮಾತೆಲ್ಲ ಜೋರಾದ ನಮಸ್ಕಾರ ಪಂಡಿಂಡ ಇನಿತೆ ಒಂಚಿ ಪೊರ್ಲುದ ಕಾರ್ಯಕ್ರಮವನ್ನು ನಮ್ಮ ಶುರು ಮಲ್ಪಲ್ಲಿ ಮಾತ್ರೆಗ್ಲ ನಮಸ್ಕಾರ ನಮಸ್ಕಾರ ಪುತ್ತೂರು ಒಂದು ದಾದ ಕಾಂಡಿಯರ್ಲ ಬಂಚಿಗ್ ತಿನ್ನಂದೆ ಪಿಲಿತುವರ ಬೈದಿಲಕ್ಕ ಉಂಡು ಏರ್ನಲ್ಲ ಒಂಜಿ ಉಲ್ಲ ಇರ್ದು ಎನರ್ಜಿ ಪಿದೈ ಬರೊಂದಿಜ್ಜಿ ಕುಡೋರ ಮಾತ್ರೆಗ್ಲ ನಮಸ್ಕಾರ ಮಾತೆಲ್ಲ ರೆಡಿ ಇಲ್ಲರ ಪಿಲಿ ಜಪುಡಾಯರ ಕೇನು ಜಿದ್ ಪಿಲಿ ಜಪ್ಪೋಟ ನಿಕಲ ಎನರ್ಜಿ ಮಾತ ಡಬ್ಬಲ್ ಔಡ್ ಆರ್ ಯು ರೆಡಿ ಒಂದು ದಾಲೇಜಿ ನಾನು ಆರ್ ಯು ರೆಡಿ ಬನ್ನಗ ಏತು ಜೋರು ಆಪುಣ ಆತು ಜೋರು ಜವನೇರ್ನ ಮಾತೆರ್ನಲ್ಲ ವಿಸಿಲ್ ಐತೊಟ್ಟುಗು ಜೋರಾಯನಂಚಿನ ಕೈ ತಾಟಿ ಐತೊಟ್ಟುಗು ಜೋರಾಯನಂಚಿನ ಬೊಬ್ಬೆ ಬರಡೆ ಸಮಾಧಾನದ ತೊಲ್ಲೆ ಅಂತ ಓಕೆ ರೆಡಿಯಾ ಆರ್ ಯು ರೆಡಿ ಓಕೆ ದೆನ್ ಆನ್ ದಿ ಕೌಂಟ್ ಆಫ್ 3 2 1 ಒಂದು ಓಡಿಲ್ಲ ಯಾಯಿ ಜಂಟಿಗೆ ಇಡೀ ಪುತ್ತೂರಿಗೂ ಕೇನಡು ಆತು ಜೋರಾಯನಂಚಿನ ಎನರ್ಜಿ ಬರಡು ಗುಡವ್ರ ನನವರ ಆನ್ ದಿ ಕೌಂಟ್ ಆಫ್ 3 2 and 1 ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಒಂದುವೆ ಎನರ್ಜಿ ಕಡೆ ಮುಟ್ಟಲ್ಲ ಇಪ್ಪಡು ಬಂತು ನಂಚಿನ ಉದ್ದೇಶದ ಒಟ್ಟಿಗೂ ಅವೇ ಒಂಚಿ ಕಾರ್ಯಕ್ರಮ ಶುರುವಾವಡಂಡ ದೈವದೇವರನ ಆಶೀರ್ವಾದದ ಒಟ್ಟಿಗೂ ಒಂಚಿ ಕಾರ್ಯಕ್ರಮ ಶುರುವಾವಡು ಅಂಚದಿಪ್ಪುನಗ ನಮಕ್ ಗೇನ ಪುಟ್ಟಿ ನಂಚಿನ ಪೊರ್ತುಡು ನಮ್ಮ ಕೇಂದಿ ನಂಚಿನ ಸುರುತ್ತ ಪದ ತೊಡುತ್ತ ನಮ್ಮ ಇಲ್ಲ ಬರಿತ ಕಂಡಡು ನೇಜಿ ನಡ್ಪು ನಂಚಿನ ಪೊಂಚವುಲ್ನ ಒಭೇಲದ ಸ್ವರಕಲೆ ತೊಳುತ್ತ ಸಿರಿಸಿಂಖಾರದ ನಿಮ್ಮ ಕೊಲಗು ಪೋಯಿ ನಂಚಿನ ಪೊರ್ತುಡು ನಮ್ಮ ಭಕ್ತಿಡು ದೈವದ ವಾಯಿಡ್ದು ಕೇಂದಿ ನಂಚಿನ ಮಧಿಪು ತೊಳುತ್ತ ಇಂಚಿದಿನ ಸಂಸ್ಕೃತಿದ ವರ್ಣನೆ ಮಲ್ಪರೆ ಸಾರನಾಲಯದ ಮಹಾಶಿಷ್ಯಗಳ ಅಸಾಧ್ಯ ಹೆಚ್ಚಿಗೆ ಅಂಚಿದಿನ ಬೆರ್ಮೆದ ಸಂಸ್ಕೃತಿ ಓಕೆಂಡವು ನಮ್ಮ ಸಂಸ್ಕೃತಿಗೆ ಅಂಚದಿಪ್ಪನಗ ಮುಷ್ಕ ವಾಹನ ಮೋದಕಾಸ್ತ ಚಾಮರಕರ್ಣ ವಿಲಂಬಿತ ಸೋತ್ರ ವಾಮನಿರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾಥ ನಮಸ್ತೆ ವಿಘ್ನನಾಧಿಪತಿ ಆಯ ನಂಚಿನ ಆನೆ ಮೋನಿದ ಗಣಪತಿಯನ್ನು ಮನಸಾರೆ ಸುಗಿತೊಂದು ಬತಿಂಚಿ ಮಾತಾ ಹಿರಿಯ ಕಿರಿಯ ಬಂಧುಲೇಡ ಇನಿತ್ತ ದಿನ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮಕ್ಕಳ ಒಂಚಿ ಪಿಲಿ ಎಸಗನಿಕ್ಲೇನು ಮಾತ್ರ ಇಲ್ಲ ಮೋಕೆಡೆ ಎತ್ಕೊಂಡೊಂದು ನನವರ ಜೋರಾಯ ನಂಚಿನ ಕೈ ತಾಟಿನ ಕೊಡ್ದು ಇನಿತ್ತ ಒಂಚಿ ಬೋರ್ಲುದ ಲೇಸಗ ಸಾಂಪ್ರದಾಯಿಕವಾಯ ನಂಚಿನ ಚಾಲನೆ ನಿಖಲು ಮಾತ್ರ ಇನಿ ನಮ್ಮ ಮಾತಿರ್ಲ ಇನಿ ಶ್ರೀ ದೇವಿ ಟೈಗರ್ಸ್ ಕಲ್ಲೆಗ ಮಕ್ಕಳ ಪಿಲಿ ಏಸದ ಬಾರಿ ಪೊರ್ಲುದ ಒಂಚಿ ಲೇಸಗ ಬೈದ ಮಕ್ಕಳ ಬಗ್ಗೆ ಪನ್ನೊಂಡ ಇನ್ನಿಕ್ 3ನೇ ವರ್ಷದ ಬಾರಿ ಪೊರ್ಲುದ ಒಂಚಿ ಪಿಲಿ ಚಪ್ಪಡವನಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆರ್ಲ ಸೇರ್ದ ಈ ಒಂಚಿ ಟೀಮ್ ದಾಯಿಗ್ ಬತ್ತಂಡು ಪನ್ಪುನಂಚಿನವು ನಮ್ಮ ಪುತ್ತೂರ್ದಾಗ್ಲೆಗ್ ಮಾತ್ರೆಗ್ಲ ಗೊತ್ತಿಪ್ಪು ಆಂಟಲ ಸಮಾಜ ಸೇವೆದ ಒಂಚಿ ಉದ್ದೇಶನದ ಒಂದು ನಮರ್ದು ಜನಕ್ಲೆಗ್ ಎಡ್ಡೆ ಆವಡು ಪನ್ಪುನಂಚಿನ ನಿಟ್ಟಿಡ್ ನಮ್ಮ ಊರದ ಜವನಿಂದ ಸೇರ್ದು ಮಲ್ತಿನಂಚಿನ ಒಂಚಿ ತಂಡ ಓಕೆಂಡವು ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ನಮರ್ದು ಬಡವರಿಗೆ ಹೆಲ್ಪ್ ಆವಡು ಕಸ್ಟಡಿ ತಿನ್ನಕ್ಲೆಗ್ ನೆರವಾವಡು ಪನ್ಪುನಂಚಿನ ಉದ್ದೇಶ ಅದಿ ಒಂದು ಸಮಾಜ ಸೇವೆದ ಮುಖಾಂತರ ಜನಕ್ಲೆಗೂ ಪರಿಚಯ ಆಯ್ನಂಚಿನ ನಮ್ಮ ಪುತ್ತೂರ್ದ ಮಣ್ಣದ ಪೆರ್ಮೆದ ಪಿಲಿಕಲು ಓಕೆಂಡ ಅವು ನಮ್ಮನ ಶ್ರೀದೇವಿ ಟೈಗರ್ಸ್ ಕಲ್ಲಗವರ ಚೋಳನಂಚಿನ ಕೈದಾಡಿ ಬರಡು ಫ್ಯಾನ್ಸ್ ಮಸ್ತ್ ಜನ ಉಲ್ಲೇರು ನನ್ನ ಶುರು ಮಲ್ಪುಗ ಇವೇ ಒಂಚಿ ಕಾರ್ಯಕ್ರಮ ಸಾಂಪ್ರದಾಯಿಕವಾದ ಶುರುವಾವಡಂಡ ಅವು ನಮ್ಮ ಅತಿಥಿ ಗಣ್ಯರು ವೇದಿಕೆಗೂ ಬದಿದು ಉದಿಪವನ ಆಪನ ಮುಖಾಂತರ ನಡಪೊಡಿಗೆ ನಮ್ಮ ಇನಿ ಕಾರ್ಯಕ್ರಮ ಆಂಚನೆ ಬಾರಿ ಪೊರ್ಲುದ ಅತಿಥಿ ನಕಲ್ನ ಒಟ್ಟಿಗೂ ಸಾಂಪ್ರದಾಯಿಕವಾದ ಉದಿಪನ ಅವರ ಉಂಡು ಐಕೋಸ್ಕರ ಯಾನ್ ವೇದಿಕೆದ ಮಿತ್ತಗ ಸುರುಕಾದ ನಮ್ಮ ಪುತ್ತೂರ್ದ ಮಣ್ಣದ ಪೆರ್ಮೆದ ಪಿಲಿ ಏರಾದಿತ್ತು ಅರ್ನ ಫ್ಯಾನ್ಸ್ ಮಸ್ತ್ ಉಲ್ಲೇರು ಅವೇತೋ ವರ್ಷದಿಂಚ ಸೇವೆನು ಮಲ್ತೊಂದು ಇನಿ ಪುತ್ತೂರ ತಂದೆ ಬರ ಊರುರ್ದಲ ಒಂಜಿ 6ನೇ ಆಯನಂಚಿನ ಒಂಜಿ ಫ್ಯಾನ್ ಫಾಲೋವರ್ಸಿನ ಗೆಂದದು ಇಪ್ಪು ನಂಚಿನ ನಮ್ಮ ಪುತ್ತೂರ್ದ ಮಣ್ಣಡು 42ನೇ ವರ್ಷ ಬನಗೆ ಈ ವರ್ಷ 42ನೇ ವರ್ಷ ಪಿಲಿಪಾಡು ನಂಚಿನ ನಮ್ಮ ಹಿರಿಯರು ಆಯನಂಚಿನ ಪುತ್ತೂರ್ದ ಮಣ್ಣದ ಬೆರ್ಮೆದ ಪಿಲಿ ಆಯನಂಚಿನ ಪಿಲಿರ ತಣ್ಣಗ ಬರಡುವರ ಚೋರಾಯ ನಂಚಿನ ಕೈದಾಟಿ ದೈದೀದು ಇರು ಮತ್ತರ್ಮೆದ ಚಾವಡಿಗೆ ಬರಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ಸರ್ ದೈದಿದು ವೇದಿಕೆಗೆ ಬರಳುವರ ಚೋರಾಯ ನಂಚಿನ ಕೈದಾಟಿದ ಒಟ್ಟುಗೋರನು ಮತ್ತರ್ಮೆದ ಚಾವಡಿಗೆ ಎತ್ಕೊಂಡು ಬಂದ ಭಿನ್ನಾಯ್ತೊಂದುಲ್ಲೆ ಆಯ್ತು ಒಟ್ಟಿಗೂ ನಮ್ಮೊಟ್ಟಿಗೂ ಇನಿ ಬಾರಿ ಪೊರ್ಲುದ ಸ್ಪೆಷಲ್ ಗೆಸ್ಟ್ ಎಲ್ಲ ಉಳ್ಳೇರು ಮೆರ್ನ ಬಗ್ಗೆ ಬಂದೊಡಂಡ ಇಡೀ ತುಳುನಾಡುದ ಪಿಲಿಯೇಸನ್ ನಮ್ಮ ಊರ್ಡ ಅತ್ತಂದೆಲ್ಲ ಬೇತೆ ಊರುಡ್ಲ ಕೊನೆಯನಂಚಿನ ಪ್ರತಿಭೆ ಅವೇ ನಮ್ಮ ಉಡುಪಿದಾರು ಅರ್ನ ಪೊಪ್ಪನ ಬಗ್ಗೆ ಇಡೀ ಊರತ್ತು ಇಡೀ ದೇಶಗಳ ಗೊತ್ತಿಪ್ಪು ನಂಚಿನ ಪೆರ್ಮೆದ ನಮ್ಮ ಅಶೋಕ್ ರಾಜ್ನ
ಮಗಳು ಸುಷ್ಮಾ ರಾಜ್ ನಮ್ಮೊಟ್ಟುಗುಳ್ಳೇರು ನಮ್ಮ ಪೊಣ್ಣು ಪಿಲಿ ಬಂದು ನಂಚಿನ ಪುಗರ್ತಿ ಬಡೆ ನಂಚಿನ ಸುಷ್ಮಾ ರಾಜ್ ಉಳ್ಳೇರವರ ಜೋರ ನಂಚಿನ ಗೈದಾಡಿದ ಒಟ್ಟುಗು ಲೆಟ್ಸ್ ವೆಲ್ಕಮ್ ಆನ್ ಸ್ಟೇಜ್ ಸುಷ್ಮಾ ರಾಜ್. ಖಾಲಿ ಗಂಡನೆ ಅಲ್ಪ ಇತ್ತೊಂದು ಬೊಡೆ ದಿನ ವೀಡಿಯೋ ದೆಪ್ಪನು ಮಾತ್ರ ಆತ್ ಬೊಡೆ ದಿನ ಒವೇ ಒಂಚಿ ಕಾರ್ಯಡ್ಲ ತನ್ನ ಬೆನ್ನೆಲುಬಾದು ಉಂತಿನಂಚಿನ ಸುಷ್ಮಾನ ಪತಿ ದೇವರ್ಲೈನಿ ನಮ್ಮೊಟ್ಟುಗುಳ್ಳೇರು ನಿಶಾಂತ್ ಐದೀದು ಇರ್ಲ ವೇದಿಕೆಗೆ ಬರ್ಡು ಬಂದು ವಿನಾಯ್ ತಂದುಲೇರ ಜೋರೆ ನಂಚಿನ ಗೈದಾಟಿ ಬರ್ಡು ನಮ್ಮ ನಿಶಾನ್ಗ್ಲ ಮೇರ್ನ ಸಾಧನೆಲ್ಲ ದಾಲ ಕಮ್ಮಿ ಇಜ್ಜಿ ದೇಶ ವಿದೇಶಡ್ಲ ಪುಗರ್ತಿ ಪಡೆ ನಂಚಿನ ನಿಶಾನ್ ಇನಿ ನಮ್ಮೊಟ್ಟುಗುಳ್ಳೇರು ಅರೆಗ್ಲೈ ಒಂಚಿ ಮೋಕೆದ ಲೇಸಿಗೆ ಸ್ವಾಗತ ಅಂತ ಪನೊಂದು ಅಂಚನೆ ನಮ್ಮೊಟ್ಟುಗು ಈ ಒಂಚಿ ಪೊರ್ಲುದ ಜಾಗೆ ತಿಕ್ಕೊಡಂಡ ಬರೀ ಪೊರ್ಲುದ ಜಾಗೆ ಮಾತ್ರೆಗ್ಲ ತೋಚುನಂಚಿನ ಜಾಗೆನು ಕೊರ್ತಿನಂಚಿನ BK ರವಿಕುಮಾರ್ಲ ನಮ್ಮೊಟ್ಟುಗುಳ್ಳೇರು ಸರ್ ದೈದೀದು ಇರ್ಲ ಮತ್ತೊಮ್ಮೆದ ಚಾವಡಿಗೆ ಬರಡುಂದು ವಿನಾಯ್ ತಂದುಲೆ ಅವರ ಜೋರೆ ನಂಚಿನ ಕಾಯ್ದಾಟಿ ಬರಡು ಆಯ್ತು. ಒಟ್ಟುಗು ಶ್ರೀರಾಮ್ ಫ್ರೆಂಡ್ಸ್ ನೆತ್ತ ಶಿಶಿರ್ ಪೆರೋಡಿಲ ನಮ್ಮೊಟ್ಟುಗುಳ್ಳೇರು ಸರ್ ದೈದೀದು ಇರ್ಲ ಮತ್ತೊಮ್ಮೆದ ಚಾವಡಿಗೆ ಬರಡುಂದು ವಿನಾಯ್ ತಂದುಲ್ಲೆ ಅಂಚನೆ GK ಪೂವಪ್ಪ SBI ರಿಟೈರ್ಡ್ ಆತಿನಂಚಿನ GK ಪೂವಪ್ಪ ಸರ್ ನಮ್ಮೊಟ್ಟುಗುಳ್ಳೇರು ಅವರು ನ್ಯಾಷನಲ್ ಲೆವೆಲ್ ಖೋಖೋದ ಕೋಚ್ ಅಂದು ಪುತ್ತೂರು ನಂಚಿನ ವೇತು ಪ್ರತಿಭೆಗೆ ತನ್ನ ಒಂಚಿ ವಿದ್ಯಾಭ್ಯಾಸನ ಕೊಡ್ದು ವೇತು ದೇಶ ವಿದೇಶಲಡು ಮ್ಯಾಚ್ ಆನಾಗಾಕ್ಲೇನು ಕಡಪ ನೆಂಚಿನ ಪೆರ್ಮೆಲ ಅರೆಗೊಂಡು ಆಯ್ತು. ಒಟ್ಟುಗು ನಮ್ಮ ಪುತ್ತೂರ್ದ ಮಣ್ಣದ ಪೆರ್ಮೆದ ಸುರೇಶ್ ನಲಿಗೆ ಮೇರ್ಲ ನಮ್ಮೊಟ್ಟುಗುಳ್ಳೇರು ಮೇರ್ನ ಆಶೀರ್ವಾದ ನಮಕ್ ಸದಾ ಇಪ್ಪುಂಡು ದಯವಿದ್ದು ಸರ್ಲ ವೇದಿಕೆ ಪಡು ಬಂದು ಬೆನ್ನೆ ತೊಂದಲೆ ಆಯ್ತ. ಒಟ್ಟುಗು ದೇವತಾ ಸಮಿತಿ ನೆತ್ತ ಅಭಿಜಿತ್ಲ ನಮ್ಮೊಟ್ಟುಗುಳ್ಳೇರು ದಯದಿದ್ದು ಸರ್ ಇರ್ಲ ಮತ್ತೊಮ್ಮೆದ ಚಾವಡಿಗೆ ಬರ್ಡು ಬಂದು ವಿನಾಯ್ ತಂದುಲ್ಲೆ ಆಯ್ತೊಟ್ಟಿಗೂ ಪಂಚಮಿ ಹೋಟೆಲ್ದ ಸಂತೋಷ್ ಸರ್ಲ ನಮ್ಮೊಟ್ಟುಗುಳ್ಳೇರು ದಯದಿದ್ದು ಇರ್ಲ ಮತ್ತೊಮ್ಮೆದ ಚಾವಡಿಗೆ ಬರ್ಡು ಬಂದು ವಿನಾಯ್ ತಂದುಲ್ಲೆ ಅಂಚನೆ ಶ್ರೀಮತಿ ಪೂರ್ಣಿಮಾ ಚೆನ್ನಪ್ಪಗೌಡ ಮಹಿಳಾ ಮೋರ್ಚಾ ಪುತ್ತೂರು ನಗರ ಮಂಡಲ ನೆತ್ತ ವೈಸ್ ಪ್ರೆಸಿಡೆಂಟ್ ಉಪಾಧ್ಯಕ್ಷರು ಮೇರ್ಲ ನಮ್ಮೊಟ್ಟುಗುಳ್ಳೇರು ದಯದಿದ್ದು ಮೇರ್ಲ ಉತ್ತರ ನಮ್ಮ ಇನಿತೈ ಒಂಚಿ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ನೆತ್ತ ಪಿಲಿಯೇಸದ 3ನೇ ವರ್ಷದ ಪಿಲಿಯೇಸದ ಮಾತ ಇನಿತ ಮಲ್ಲಬಿನ್ನೆರಗೊರ ಜೋರ ನಂಚಿನ ಕೈದಾಟಿ ಬರಡ ಮಲ್ಲಬಿನ್ನೆರು ಮಾತಿರ್ಲ ತುಡರನು ಅರ್ಲಾವರೆಗೋಸ್ಕರ ನಿಖಲ್ ಮಾತಿರ್ಲ ಮತ್ತೊಮ್ಮೆದ ತೀರ್ಥ ಬರಲು ಬಂದು ಭಿನ್ನಾಯ್ ತೊಂದಲೆ ಮಾತಿರ್ಲ ತೀರ್ಥ ಬತ್ತಿದ್ದು ಇನಿ ಸಾಂಪ್ರದಾಯಿಕವಾದ ತುಡರನು ಅರ್ಲಾವನ ಮುಖಾಂತರ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮಕ್ಕಳನ್ನ ಪಿಲಿಯೇಸ 3ನೇ ವರ್ಷದ ಪಿಲಿಯೇಸನ ಸಾಂಪ್ರದಾಯಿಕವಾದ ಉದಿಪನ ಮಲ್ಪಡು ಬಂದು ಭಿನ್ನಾಯ್ ತೊಂದಲೆ ದೇವರನ ಆಶೀರ್ವಾದದ ಒಟ್ಟಿಗೂ ಸಾಂಪ್ರದಾಯಿಕವಾದ ತುಡರನು ಅರ್ಲಾವನ ಮುಖಾಂತರ ಇನಿತ್ತ ಒಂಜಿ ಪೊರ್ಲುದ ಲೀಸಿಗೆ ಚಾಲನೆಯನ್ನು ಕೊಡು ಬಂದು ಭಿನ್ನಾಯ್ ತೊಂದಲೆ ನಿಖಲ ಮಾತಿರ್ನಲ್ಲ ಅವರ ಜೋರ ನಂಚಿನ ಕೈದಾಟಿದ ಒಟ್ಟಿಗೂ ಇನಿ ಒಂಚಿ ಮತ್ತರ್ಮೆದ ಚಾವಡಿ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮಕ್ಕಳ 3ನೇ ವರ್ಷದ ಪಿಲಿಯೇಸ ತುಡರು ಅರ್ಲಾವನ ಮುಖಾಂತರ ಈ ಒಂಚಿ ಮತ್ತರ್ಮೆದ ಚಾವಡಿಡ ಉದಿಪನ ಆರ ಉಂಡು ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗಿದ ಮಾತಾ ಸದಸ್ಯರ್ಲ ದೈದಿದ ವೇದಿಕೆದಂಚಿ ಬರ್ಡು ಬಂದು ಭಿನ್ನಾಯ್ ತೊಂದಲ್ಲ ಸಮಾಜಮುಖಿ ಕೆಲಸನ ಮಲ್ಪನ ಮುಖಾಂತರ ನಮ್ಮ ಪುತ್ತೂರು ಪುಗರ್ತು ಪಡೆ ನಂಚಿನ ಈ ಒಂಜಿ ತಂಡ ನನಲಾತು ಎಡ್ಡೆಪ್ಪದ ಬೇಲೆನು ಮಲ್ಪನಂಚ ಆವಡ್ ಆ ಪುತ್ತೂರ್ದ ಒಡೆಯನ ಆಶೀರ್ವಾದ ಈ ಒಂಜಿ ತಂಡದ ಮಿತ್ತು ಸದಾ ಇಪ್ಪಡು ಬಂತು ನಂಚಿನ ಆಶೀರ್ವಾದದ ಒಟ್ಟಿಗೂ ನಿಖಲ ಮಾತಿರ್ನಲ್ಲ ಮೋಕೆ ಆಶೀರ್ವಾದದ ಒಟ್ಟಿಗೂ ಇನಿ ಈ ಒಂಚಿ ಪೊತ್ತುಡು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮಗುಲ 3ನೇ ವರ್ಷದ ಪಿಲಿಯೇಸ ಬಾರಿ ಪೊರ್ಲುಡು ಅತಿಥಿ ಗಣ್ಯರ್ನ ಸಮ್ಮುಖಡು ಉದಿಪನ ಒಂದುಂಡು ರಡ್ಡು ವರ್ಷದ ಪಿರ 5 ಜನ ಹುಷಾರಿದ್ದ ಜನ ಅಕ್ಲೇರ್ ದಾತಿ ನಂಚಿನ ಸಹಾಯನು ಮಲ್ತಿರ ಅಂಚನೆ ಕರೀನ ವರ್ಷಲ ಬತ್ತಿ ನಂಚಿನ ಮಾತಾ ದುಡ್ಡುರ್ದಲ ಏರೆಗ್ ಬೋರ್ಡು ಬಂತು ನಂಚಿನ ಇನ್ನು ತೂದು ಏರೆಗ ಅಗತ್ಯ ಉಂಡು ಅಕ್ಲೆಗ್ ಸಹಾಯ ಮಲ್ದೇರು ಅಂಚನೆ ಈ ವರ್ಷಲ ಆತೆ ಬರ್ಪು ನಂಚಿನ ದಾತ ಉಂಡು ಅವಿನ ಸಮಾಜಗೋಸ್ಕರ ಮಲ್ಪಡು ಸಮಾಜದ ದಾದಂಡಲ ಎಡ್ಡ ಆವಡು ಸಮಾಜದ ಏರೆಗ ಅನಿವಾರ್ಯ ಉಂಡು ಅಕ್ಲೆಗ್ ನಮರ್ದು ಒಂಜಿ ಹೆಲ್ಪ್ ಆವಡು ಬಂತು ನಂಚಿನ ಉದ್ದೇಶದ ಮಲ್ಪ ನಂಚಿನ ಈ ಒಂಜಿ ಎಡ್ಡೆಪ್ಪದ ಬೇಲೆ ನನಲಾತ ಎಡ್ಡ ಆವಡು ಬಂತು ನಂಚಿನ ಆಶೀರ್ವಾದ ನಿಖಲ ಮಾತನ್ನ ಕಡೆಡ್ದಿಲ್ಲ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮೊಕ್ಲೆಗ ಬರಡ್ ಆಯ್ತು. ಒಟ್ಟಿಗೂ ವಿಶೇಷವಾಗಿ ನಂಚಿನ ವಿಚಾರದಾದ ಬನ್ನಗ ಇಪ್ಪು ನಂಚಿನ ಪಿಲಿಕುಲು ಮಾತ ನಮ್ಮ ಪುತ್ತೂರ್ದ ಪಿಲಿಕುಲು ಪುತ್ತೂರ್ಡು ಎರೆಗೆ ಆವಡು ಜೋಕ್ಲೆಗ ಆವಡು ಮಲ್ಲಕ್ಲೆಗ ಆವಡು ಎಂಕಲ್ಲ ಒಂಚಿ ಪಿಲಿಪ ಆವಡು ಬಂತು ನಂಚಿನ
ಅಂಗಲಾಪು ಇತ್ತಂಡ ಅಕ್ಲಿನ ಲೆತ್ತದು ನಮ್ಮ ಊರ್ ದಾಖಲೆ ಬುಲೆವಡು ಬಂಪನಂಚಿನ ಉದ್ದೇಶದ ನಮ್ಮ ಊರ್ ದಾಖಲೆಗೆ ಸುರುತ್ತ ಒಂಚಿ ಮಾನಾದಿಗೆನು ಕೊರಡು ಬಂಪನಂಚಿನ ಉದ್ದೇಶದ ನಮ್ಮ ಊರು ದಾಖಲೆನು ಒಂಚಿ ಲೆತ್ತದು ಆ ಒಂಚಿ ಅಕ್ಲೆಗೆ ಟ್ರೈನ್ ಮಲ್ತದು ಇನಿ ಈ ಒಂಚಿ ಪುತ್ತೂರು ಪುತ್ತೂರ್ದ ಮಣ್ಣದ ಪುತ್ತೂರ್ದ ಪಿಲಿಕಲು ಜಪ್ಪರೆ ಉಳ್ಳವರ ಜೋರೇನಂಚಿನಾಗ ಐದಾಡಿ ಬರಡು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮಕ್ಳೆಗ ಬಾರಿ ಪೊರ್ಲುಡೆ ತುಡರನು ಅರ್ಲಾವನ ಮುಖಾಂತರ ದೇವರನ ಆಶೀರ್ವಾದದ ಒಟ್ಟಿಗೂ ಬಾರಿ ಪೊರ್ಲುಡೆ ಇನಿ ಈ ಒಂಜಿ ಮುಚ್ಚನೆ ವರ್ಷದ ಪಿಲಿಯೇಸ ಉದಿಪನ ಆಂಡ್ ನನ್ನ ದುಂಬುಗು ಉದಿಪನದ ಬಿನ್ನರಾಯನಂಚಿನ ನಮ್ಮ ಪೆರ್ಮೆದ ಪಿಲಿರಾದನ್ನೇ ರಡ್ಡು ಪಾತ್ರರನ್ನು ಪಾತ್ರೆಡು ಬಂದು ಭಿನ್ನಾಯ್ತೊಂದಲ್ಲೇ ಸರಿ ಇರ್ ಪಾತ್ರ ಜಿನ್ನ ಮಾತ್ರೆಗ್ಲ ಬೇಜಾರಪ್ಪಣ ಈತು ಫ್ಯಾನ್ಸ್ ಉಲ್ಲೇರು ಒಂಜಿ ರಡ್ಡು ಪಾತೆರ ಇರ್ನ ಆಶೀರ್ವಾದ ಅಂದೇನಿದ್ ರಡ್ಡು ಪಾತೆರ ಹಲೋ ಬ್ಯಾನದ ಪೊಂಡ ಯಾನು 47 ವರ್ಷ ಆಂಡು ಪೊಪ್ಪನೊಟ್ಟಿಗೆ ಪಿಲಿಪಡ್ದು ಪೊಪ್ಪಲ 10-20 ವರ್ಷಡು ತೀರಿಪೋಯಿಕ್ಕ ಯಾನು 47 ವರ್ಷ ಆಂಡು ಪಿಲಿಪಾಡೋಡ ಬಂಗೈತು ನಿಕ್ಲಿ ಮಾತ್ರೆಗಳು ಗೊತ್ತುಂಟು ತಲ ಎಲ್ಲಿ ವಿಷಯದಲ್ಲತ್ತು ಪಿಲಿ ಈತ್ ಪಿಲಿ ಮನ್ಪೊಡಂಡ ಎಂಕ್ಲಿನೆಟ್ ಮಾತ ದುಂಬು ಮಾತ ಒಂಜಿ ಪಿಲಿ ತತ್ತಂಡ ರಡ್ಡು ಪಿಲಿ ಪುತ್ತೂರ್ತು ಬಿತ್ತನ ಸಂಕಪಣ್ಣಿ ಗಂಗಣ್ಣಿ ಪೊಕ್ಕ ಯಾನು ಎಲ್ಲೇ ಪಿಲಿಯಪ್ಪಗ ಅಂತ ಐದವರ ಯಾನ್ ಪಟ್ಟ ಭಾರಿ ಕಷ್ಟ ಉಂಟು ಇಂಚಿನ ಪಿಲಿ ಪಾಡ್ದು ಆತು ರೂತೊಟ್ಟು ಉಂತು ಪಿಲಿ ಪಾಡೋಡ ಎಂಕ್ಲ 9 ದಿನ ರೂತೊಟ್ಟು ಉಂತುವ ಉಂತದ್ದು ಪಿಲಿ ಪಾಡೋದಿಲ್ಲ ಐದವರ ಮಾತ್ರಲ್ಲ ಒಂಜಿ ರೂತೊಟ್ಟು ಉಂತು ಪಿಲಿ ಪಾಡ್ಲಿದಕ್ಕೆ ಎಂದು ಸೊಲ್ಮೆಲೆ ಸರ್ ನನ್ನ ದುಂಬುಗ್ಲ ಪುತ್ತೂಡು ಜಪ್ಪು ನಂಚಿನ ಮಾತ ಪಿಲಿಗ್ಲೆಗ್ಲ ಇರೋಂಜಿ ಇನ್ಸ್ಪಿರೇಷನ್ ಅಂದು ಪನೋಲಿ ನನ್ನ ದುಂಬುಗು ದಯದೀದು ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ನೆತ್ತ ಸದಸ್ಯರು ಬತ್ತಿದ್ದು ಬಿನ್ನೆರೆಗೂ ಒಂಜಿ ತೂಕೊಡ್ದು ಮಾನಾದಿಗೆ ಮಲ್ಪೊಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ದಯದೀದು ತಂಡದಕ್ಕಲು ಬರಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ಈ ಒಂಜಿ ಲೇಸುಗ ಬತ್ತಿನೈಕ್ ನಿಕ್ಲೆಗ ಮೋಕ್ಯದ ಒಂಜಿ ಮಾನಾದಿಗೆ ನಮ್ಮ ಮಲ್ತೊಂದುಲ್ಲ ದಯದಿದು ಮಾತ ಮಲ್ಲ ಬಿನ್ನೆರ್ಲ ನಿಕ್ಲೆಗೋಸ್ಕರ ದೀತಿನಂಚಿನ ಒಂಜಿ ಆಸನಡುಪೋದು ಹಸಿನ ರಾವಡು ಬಂದು ಭಿನ್ನಾಯ್ತೊಂದುಲ್ಲ ಕೆಲವೇ ಪೊರ್ತುಡು ನಿಕ್ಲೆ ನಮ್ಮ ಕುಡೋರ ವೇದಿಕೆಗೆ ಲೆಪ್ಪ ಆತ್ನೆಂಟ ನಿಕ್ಲ ದಯದಿದು ಅಲ್ಪ ಪೋದು ಕುಲ್ಲುದು ಕಾರ್ಯಕ್ರಮ ತೂವಡು ಬಂದು ಭಿನ್ನಾಯ್ತೊಂದುಲ್ಲ ನಮ್ಮ ಪುತ್ತೂರು ದಕ್ಕಲು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮುಕಲ್ನ ಪಿಲಿಕುಲು ಜಪ್ಪುನ ತುವರ ರೆಡಿ ಉಲ್ಲಾರಾ ಆರ್ ಯು ರೆಡಿ ಪುತ್ತೂರು ದಕ್ಕಲು ಬಾರಿ ಗತ್ತಡು ಬನ್ನೋಡು ಒಂದು ಓಡೆಲ್ಲ ಯಾವ್ಜಿ ಆರ್ ಯು ರೆಡಿ ನಲ್ಲ ಒಂಚೂರು ಎನರ್ಜಿ ಬಿಲ್ಡ್ ಮಲ್ತೊಂದಿಪ್ಪುಲ ಅವೆಡ್ದು ದುಂಬು ಯಾನ ಕುಡೋರ ವೇದಿಕೆದ ಮಿತ್ತ ನಮ್ಮ ಪೊಣ್ಣು ಪಿಲಿ ಸುಷ್ಮಾ ಅಂಚನೆ ನಿಶಾನ್ ಅರ್ನ ಕಣ್ಣನೆ ದಯದೀದ ನಿಕಲು ಮತ್ತರ್ ಮೇದ ಚಾವಡಿಗೆ ಬರಡು ಬಂದು ಭಿನ್ನಾಯ್ತೊಂದುಲ್ಲ ಅವರ ನಿಕಲ ಜೋರೈನ ಅಂಚಿನ ಕೈ ತಾಟಿದ ಒಟ್ಟಿಗೂ ಸುಷ್ಮಾ ಅಂಚನೆ ನಿಶಾನ್ ಮಕ್ಕಳನ್ನು ವೇದಿಕೆಗೆ ಬಂದು ಭಿನ್ನಾಯ್ತೊಂದುಲ್ಲ ಸುರುಕಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ರಡ್ಡು ಚೆನ್ನಚಲ ದಾಲೇಜಿ ನಲ್ಪನೈತಿ ನನೆ ಒಬ್ಬಕ್ಕ ಅಂಡಂಡ ಇವೊಂಜಿ ಪತ್ತೂರ್ದ ಒಡೆಯನ ಮಣ್ಣಗೆ ಬೈದರೆ ರಡ್ಡು ಪಾತ್ರೆ ಒಂಜಿ ಲೇಸುದ ಬಗ್ಗೆ ನಮಸ್ತೆ ಮಾತೆ ನಾನು ಫಸ್ಟ್ ಟೈಮ್ ಪುತ್ತೂರುಗು ಬಾಡಿ ಬಿಲ್ಡಿಂಗ್ ಕಾಂಪಿಟೇಷನ್ ಮಂದು ಪನ ಬರ್ತೀನಿ ನಾನು ಸೆಕೆಂಡ್ ಟೈಮ್ ಒಂದೇ ದಿನ ಬರ್ತೀನಿ and ಶ್ರೀದೇವಿ ಕಲೆಗಳಿಗೆ ಅಪ್ರೋಚ್ ಮಾಡ್ಪನೆ ಮಸ್ತ್ ಖುಷಿ ಆಂಡೆ and ಸೆಕೆಂಡ್ ಥಾಟ್ಸ್ ಇದೆ ತಿಂಕೆ ಮಂದು ಬರ್ತೆ ಬಂದೆ ಸೊ ಟೀಮ್ ಲ ತೂದು ಮಸ್ತ್ ಖುಷಿ ಆವೊಂದು ನಿಗಲ ಟೀಮ್ ನನಾತ ತುಂಬುಗ್ಲ ಮಸ್ತ್ ಪಿಲಿ ಪಾಡೋಡು and ನಿಗಲಿಗೆ ಎಡ್ಡೆ ಅವಡ ದೇವರ ಎಡ್ಡೆ ಮಲ್ಪಡು and ಐತೊಟ್ಟುಗು ನಿಗಲಿಗೆ ಪೂರ ರೀತಿದ ಸೌಕರ್ಯ ಒವೇ ರೀತಿ ನಾವಂದೆ ದೇವರ ಎಡ್ಡೆ ಮನ್ಪಡಂತೇನ್ವೆ ಸೊ ಎಂಕಲ್ನ ಸಪೋರ್ಟ್ ನಿಕ್ಲಿಗೆ ಏಪಲೊಪ್ಪು ಅಂಚನೆ ದೇವರ ಆಶೀರ್ವಾದ ಒಂಜಿ ಎಡ್ಡೆ ಕಾರ್ಯಗೋಸ್ಕರ ಒಂಜಿ ಎಡ್ಡೆ ಮೋಟುದಿದು ನಿಗಲಿಗೆ ಅಪಿಡಲಕ್ಕದ ನನ್ನ ದುಂಬುಗ್ಲ 100 ವರ್ಷ 200 ವರ್ಷ ಲಕ್ಕ ಪಂಕೇನು ಥ್ಯಾಂಕ್ ಯು
ಸೊಲ್ಮೆಲು ಬಾರಿ ಪೊರ್ಲುದ ಪಾತ್ರ ದಪನಗ ಅರ್ನ ಪಪ್ಪ ಅಮ್ಮಕ ಮಾತ್ರೆಗೆ ಒಂದು ಇನ್ಸ್ಪಿರೇಷನ್ ಆರಿ ಚಿಂದಲ ಅರ್ನ ದಾದ ಒಂದು ಅರ್ಮ ತುಂಬತ್ತಿನ ಕಚ್ಚದಾದ ಒಂದು ಅವಿನ ಸಮಾಜಕ್ಕೆ ತೋಚವಡು ಅವೇರ್ದ ನನ್ನೆಲ್ಲ ಯಂಗ್ಸ್ಟರ್ಸ್ ಏರುಲ್ಲೇರು ಜವನೆ ಆಗ್ಲಿಕ್ಕೆ ಇನ್ಸ್ಪಿರೇಷನ್ ಆವಡು ನಮ್ಮ ದುಕ್ಕುಗಳ ನಮ್ಮ ಸಂಸ್ಕೃತಿ ನಮ್ಮ ಪೆರ್ಮದ ಸಂಸ್ಕೃತಿ ಪಿಲಿನಲ್ಲಿಗೆ ಒರಿಯೋಡು ಪಂಡು ಮನುಷ್ಯನ ಉದ್ದೇಶದಿ ಒಂದು ನಿಕಲ್ಲ ಮುಂದಕೊನ ಒಂದು ನನ್ನೆಲ್ಲ ನಿಕ್ಲೆಗ್ಲ ಎಡ್ಡೆ ಆವಡು ಬಡದಿ ಪಾತಿರಿ ಬಗ್ಗೆ ಕಣ್ಣನೆ ಪಾತ್ರ ಪಂಡಿಲಕ್ಕ ಜನಕ್ಲೆಗೆ ಬಾಡಿ ಬಿಲ್ಡರ್ ಕರ್ನಾಟಕ ಬಾಡಿ ಬಿಲ್ಡರ್ ಅಸೋಸಿಯೇಷನ್ ಪ್ರೆಸಿಡೆಂಟ್ ಅಂತ ಗೊತ್ತು ಎಂಕಲ್ ಫಸ್ಟ್ ಕಾಂಪಿಟಿಷನ್ ಬಂದಿದ್ದ ಮಿಸ್ಟರ್ ಪುತ್ತೂರು ಅಂದ್ರೆ ಸೊ ಅಪಗ ಯಾನ್ಲಾತೆ ಪುತ್ತೂರು ಪ್ರಾಪರ್ ತುಯಿನ ಅಪಗ ಆಂಡ ಮಸ್ತ್ ಜನಕ್ಲೆ ಗೊತ್ತು ಯಾನ್ಲ ತಿಳಿ ಪಾಡು ಸೊ ಯಾನ್ ಆಲ್ಮೋಸ್ಟ್ 26 ವರ್ಷ ತಿಳಿ ಪಾಡೋದಿಲ್ಲ ಕುಡ್ಲಾಡು ಒಟ್ಟಿಗೆ ಸೇರಿ ಸೊ ಇತ್ತೆ ಸುಷ್ಮನ ಡ್ಯಾಡಿನ ಎಂಕಲ್ ಪುರ ಒಟ್ಟಿಗೆ ಸೇರಿ ಎಂಕಲ್ನ ಟೀಮ್ಗೆ 5 ವರ್ಷ ಹಿಸ್ಟ್ರಿ ಉಂಡು ಆಂಡ ಪ್ರಾಪರ್ ಆದ ಸುಷ್ಮನ ಡ್ಯಾಡಿ ಮಂತದ್ದು 30 ವರ್ಷ ಆತಂಡೆ ಆಂಡ ಆ ಟೀಮ್ ನಡಪವನ ಬಂಗ ನಮಗೆ ಗೊತ್ತುಂಡು ಸೊ ಒಂಜಿ ಟೀಮ್ ಪಿಲಿತ ಟೀಮ್ ಲಕವನ್ ಪಂಡ ಐತ ಖರ್ಚಿ ಏತುಂಡು ಪಂಡ ಭಯಾನಕ ಉಂಡು ಸೊ ಈ ಹುಡ್ಗೇರ್ನಕಲ್ ಆತ್ ಒಟ್ಟಾದ ಈ ಒಂಜಿ ಪಿಲಿನ ಲಕ ಒಂದುಲ್ಲೇರ್ ಪಂಡ ಅವು ಆ್ಯಕ್ಚುಲಿ ಮಲ್ಲ ವಿಷಯ ಸೊ ನಿಕ್ಲೆಗ್ ಒಂಜಿ ಪಿಲಿ ಅಭಿಮಾನಿ ಅದು ಯಾನ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಈ ಪುತ್ತೂರುಗ್ಲ ನಿಕಲಿ ಈತ ಪೊರ್ಲು ಅರೇಂಜ್ಮೆಂಟ್ ಮಂತದ್ದು ನೆಕ್ಕೆ ಪುರ ಭಾರಿ ಖರ್ಚು ಉಂಡಿಯೇ ಎನ್ನ ನಿಕ್ಲೆಗೆ ಎನ್ನ ದಾದ ಒಂಜಿ ಆಸೆ ಪಂಡ ನಿಕ್ಲೆಗೆ ಎಡ್ಡೆ ಕಲೆಕ್ಷನ್ ಆವಡು ನಿಕ್ಲೆಗೆ ಎಡ್ಡೆ ಆವಡು ಕುಡಾತ ನಿಕಲ್ ವರ್ಷ ನಿಕಲ್ ಈ ಪಿಲ್ಲಿನ ದುಂಬುಲೆ ತಂಪೋಲೆ ಅಂದ್ ಆಲ್ ದ ಬೆಸ್ಟ್ ನಿಕಲ್ನ ಟೀಮ್ ರೆಡ್ ಜನಕ್ಲ ಸೊಲ್ಮೆಲ ಕೆಲವೇ ಇಪ್ಪತ್ತೊಡು ಪಿಲಿ ಜಪ್ಪಂಡು ಎಡ್ದು ಬೊಕ್ಕ ನಮ್ಮ ಮಾತಿರ್ಲ ನಿಖಲ್ನಲ್ಲ ಒಂಜಿ ತೂವರ ರೆಡಿ ಉಲ್ಲ ನಿಖಲ್ನ ರೆಡಿ ಉಲ್ಲರು ಆತ್ನೆಟ್ಟ ಪೋದು ಕುಲ್ಲುದು ಕಾರ್ಯಕ್ರಮನ ತೋಡು ಬಂದಕ್ಕೆ ಏನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ನನ್ನ ದಾದ ಇತ್ತಂಡಲ್ಲ ನಮ್ಮ ಊರ್ದ ನಮ್ಮ ಮಣ್ಣದ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮೊಕಲ್ನ ಪಿಲಿಕುಲು ಜಪ್ಪುನಂಚಿನ ಪೊರ್ತು ಆರ್ ಯು ಆಲ್ ರೆಡಿ ಎಸ್ ಪಿಲಿ ಜಪ್ಪೊಡ್ದುಂಬು ನಮ್ಮ ಸಂತೋಷ್ ಸರ್ ಒಂಜಿ ಅನಿವಾರ್ಯ ಕಾರಣರ್ದು ಪೋರೊಲ್ಲೆರ್ ಅರೆಗೊಂಜಿ ಈ ಒಂಜಿ ಕಾರ್ಯಕ್ರಮದ ನೆಂಪು ಆರ್ನ ಮನಸ್ಸಿಡ್ ಇಪ್ಪಡು ಪನ್ಪುನಂಚಿನ ಉದ್ದೇಶಡ್ ನಂದಕಿಶೋರ್ ಮೇರ ನೆಂಪುದ ಕಾಣಿಕೆನು ಕೊರಡು ಬಂದು ಭಿನ್ನಾಯ್ತೊಂದುಲೆ ಸೊಲ್ಮೆಲೆ ಸರಿ ಇರ್ನ ಒಂಜಿ ಪೊರ್ತುನು ನಮಗೋಸ್ಕರ ಕೊರ್ದಿ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದಿನ ಈಗ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡ್ ನಮ್ಮೊಟ್ಟಿಗೂ ಅಭಿಜಿತ್ ದೇವತಾ ಸಮಿತಿ ಮೇರ್ಲ ನಮ್ಮೊಟ್ಟಿಗೂ ಸೇರಿದಿರ ಅರೆಗ್ಲೆ ಈ ಒಂಜಿ ಪೊರ್ತುಡು ಮೋಕಿದ ಸ್ವಾಗತನು ಮಲ್ತೊಂದುಲ್ಲೆ ಅಂಚನೆ ನಿಹಾಲ್ ಎಂಆರ್ ಗ್ರೂಪ್ ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಮೋಕಿಡೆ ಎತ್ಕೊಂಡೊಂದುಲ್ಲೆ ದಯದಿದ್ದು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮೊಕಲು ಪೂಕೊರ್ದು ಅಕ್ಲಿಗ ಕಾರ್ಯಕ್ರಮಕ್ಕೆ ಮೋಕಿದ ಸ್ವಾಗತನು ಮಲ್ಪೊಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ಓಕೆ ಇತ್ತ ಏತ ನಿಕಲ ವಿಸಿಲ್ ಕೈತಾಟಿ ಬೊಬ್ಬೆ ಬರ್ಪುಂಡು ಆತ ಬರ್ತದ ಉಲಾಯಿ ನಮ್ಮ ಪಿಲಿಕಲು ಜಪ್ಪ ಓಕೆ ರೆಡಿಯಾ ಖಾಲಿ ಜೊಂಕುಲ್ನ ಎನರ್ಜಿ ಮಾತ್ರ ಉಂಡು ಮಲ್ಲಕಲ್ ದಾಯ ಬಂದೊಂಜಿ ಜರ ಆರ್ ಯು ರೆಡಿ ಓಕೆ ಅನ್ ಕೌಂಟ್ ಕೊರ್ಪೆ ಏತು ಜೋರ ಆಪುಂಡು ಆತು ಜೋರು ವಿಸಿಲ್ ಬೊಬ್ಬೆ ಐತೊಟ್ಟುಗು ಜೋರಾಯಿ ನಂಚಿ ನಾ ಕೈತಾಟಿ ಬರಡು ಓಕೆ ಓಕೆ ದೆನ್ ಆನ್ ದಿ ಕೌಂಟ್ ಆಫ್ 3 2 1 ಒಂದು ಓಟೆಲೆ ಆಯ್ತು ಜವನಿರ್ನ ವಿಸಿಲ್ ದ ಬೊಬ್ಬೆನೆ ಈಜು ಒಂದು ದಾದ ಓಕೆ ಕುಡೋರ ನಾನೋರ ಓಕೆ ಆನ್ ದಿ ಕೌಂಟ್ ಆಫ್ 3 2 1 ಅಂಚನೆ ಯಾನು ಬನ್ನಗ ತಾಸದ ಪೆಟ್ಟು ಬನ್ನಗ ಪಿಲಿಕಲು ಬನ್ನಗಲ ಒಂದುವೇ ರೀತಿಯ ನಂಚಿನ ಬೊಬ್ಬೆ ಎನರ್ಜಿ ಕ್ಲಾಪ್ಸ್ ವಿಸಿಲ್ ಪೂರಲ ಇಪ್ಪಡು ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಇಕಲ ಜೋರ ನಂಚಿನ ಕೈತಾಟಿದ ಒಟ್ಟುಗೂ ಇಪ್ಪೆ ಮತ್ತರ್ಮೆದ ಚಾವಡಿಗ ಲೆಟ್ಸ್ ವೆಲ್ಕಮ್ ಆನ್ ಸ್ಟೇಜ್ ಶ್ರೀದೇವಿ ಟೈಗರ್ಸ್ ಕಲೆಗ ಅವರ ಜೋರ ನಂಚಿನ ಕೈತಾಟಿ ಬರಡು ನಿಕಲ ಜೋರ ನಂಚಿನ ಕೈತಾಟಿದ ಒಟ್ಟುಗೂ ಗಿವ್ ಅ ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಟು ಶ್ರೀದೇವಿ ಟೈಗರ್ಸ್ ಕಲೆಗ ಹೊರಡುವರ ಜೋರ ನಂಚಿನ ಕೈದಾಟಿ
ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಳ್ಳೆಗ ಒಗುಲ್ಲ ಅಪ್ಪೆ ಪಿಲಿ ಜಪ್ಪು ನಂಚಿನ ತೊಡ್ದು ಬತಿ ನಂಚಿನ ಮಾತು ಬಿನ್ನೆರ್ಲ ಅವರ ಜೋರಾಯ ನಂಚಿನ ಕೈ ತಾಟಿ ಕೊರಡು ಹೊರಡು ಜೋರಾಯ ನಂಚಿನ ಕೈ ತಾಟಿ ಐತೊಟ್ಟುಗು ವಿಜಿಲ್ ಐತೊಟ್ಟುಗು ಮಾತಿನಲ್ಲ ಮೋಕಿದ ಆಶೀರ್ವಾದ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಳ್ಳೆಗೆದ ಅಪ್ಪೆ ಪಿಲಿಗ
ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗೆ ಗೋರ ಬರಡು ಜೋರಾಯಿನ ಅಂಚಿನ ಕೈತಾಟಿ ಮಾತಿರ್ನಲ್ಲವರು ಜೋರಾಯಿನ ಅಂಚಿನ ಕೈತಾಟಿ ಬರಲು. ಲೆಟ್ಸ್ ಗಿವ್ ಅ ಹ್ಯೂಜ್ ರೌಂಡ್ ಆಫ್ ಅಪ್ಲಾಸ್ ಟು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ. ಓಕೆ, ಇತ್ತು ಜನ ಸೇರಿದಾರೆ ನಮ್ಮ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮೊಕ್ಲೆಗೊರ ಜೋರಾದ ಕೈ ತಾಟಿ ಅಂಚನೆ ನಿಕ್ಲ ಎನರ್ಜಿ ದಾದುಂಡು ಅವಿನ ಅಕ್ಲೆಗ ದೋಜೋ ಅಂಚಿನ ಬರ್ತು. ಓಕೆ 3 2 1 ಇತ್ತು ಶೋಕದ ಒಂಜಿ ಪಿಲಿಯೇ ಸತ್ತು ತುಯಿ ಬೊಕ್ಕಲ ನಮ್ಮ ಎನರ್ಜಿ ಪಿದೆ ಬತ್ತಿಚಿಂಡ ಅಕ್ಲೆಗ ಬೇಜಾರಾಪುಂಡು. ಓಕೆ, ನಮ್ಮ ಮಾತ ಶ್ರೀದೇವಿ ಟೈಗರ್ಸ್ ದ ಪಿಲಿಕ್ಲೆಗ ಬರಡು ವರ ಜೋರ ಅಂಚಿನ ಕೈ ತಾಟಿ 3 2 1 ಎಸ್. ಓಕೆ, ಇತ್ತು ನಮ್ಮ ಟೀಮದ ಪಿಲಿಕಲ್ನ ದಾನ್ಸ್ ನಮ್ಮ ತೂದಾಂಡ್ ಪಿಲಿನಲ್ಲಿಗೆ ತೂದಾಂಡ್ ನನ್ನ ದಾದ ಇತ್ತಂಡಲ್ಲ ನಮ್ಮ ಪುತ್ತೂರ್ದ ಮಣ್ಣದ ಪೆರ್ಮೆದ ಪಿಲಿ ಜಪ್ಪು ನಂಚಿನ ಪೊರ್ತು ಮಾತೆರ್ಲ ನಡೆಯುಲ್ಲರ ಪಿಲಿ ರಾದನ್ನ ಬರೋಡಂಡ ನಿಕ್ಕಲ್ನ ಜೋರಾಯ್ ನಂಚಿನ ಎನರ್ಜಿ ದಾತೊಂಡವು ಮಾತಾ ಪಿದೈ ಬರಡು ಅರೆಗಿತ್ತಿನಾತು ಫ್ಯಾನ್ ಫಾಲೋವರ್ಸ್ ನಮ್ಮ ಪುತ್ತೂರ್ದ ಮಣ್ಣಿಡು ಬೇದ ಎರೆಗ್ಲ ಇಜ್ಜಾಂದು. ಓಕೆ, ಆರ್ ಯು ರೆಡಿ? ಮಾತೆರ್ಲ ರೆಡಿಯಾ? ಓಕೆ, ನಿಖಲ ಜೋರಾಯಿ ನಂಚಿನ ಕೈತಾಟಿದ ಒಟ್ಟಿಗೂ ನಮ್ಮ ಇವಚಿ ಮತ್ತಿರ್ಮಿದ ಚಾವಡಿಗ ಕರೀನ 47 ವರ್ಷದ ಬಾರಿ ಪೊರ್ಲುಡೆ ಪಿಲಿನು ಪಾಡೊಂದು ಪಿಲಿ ನಲಿಕೆ ಪಾಡೊಂದು ಪಿಲಿ ನಲಿಕೆದ ಸಂಪ್ರದಾಯನ ನನಲಾತು ಒರಿ ಪಾಡು ಬಂತು ನಂಚಿನ ನಿಟ್ಟಿಡಿಪ್ಪು ನಂಚಿನ ನಮ್ಮ ಪುತ್ತೂರ್ದ ಮಣ್ಣದ ಪೆರ್ಮೆದ ಪಿಲಿ ಪಿಲಿ ರಾಜನ್ನದು ಬರಡು ಜೋರಾಯಿ ನಂಚಿನ ಕೈತಾಟಿ. ಹೋಗಿ ನಿಖಲ ಜೋರಾಯ ನಂಚಿನ ಕೈ ತಾಟಿದ ಒಟ್ಟಿಗೆ ಒಂಚು ಪೊರ್ತುಡು ನಮ್ಮ ಪುತ್ತೂರ್ದ ಪೆರ್ಮೆದ ಪಿಲಿಯಾಯ ನಂಚಿನ ಪಿಲಿ ರಾಜನ್ನ ಗೋರ ಜೋರಾಯ ನಂಚಿನ ಕೈ ತಾಟಿ ಬರಿಡ ಅರ್ನ ಒಂಜಿ ಆಶೀರ್ವಾದ ಬರ್ಪು ನಂಚಿನ ಮಾತ ಪಿಲಿಕಲ್ ನಾನಿತ್ತು ಸದಾ ಇಪ್ಪಡು ಬಂಪು ನಂಚಿನ ಆಶಯನ್ನು ಪತ್ತೊಂದು ನನ್ನ ದುಂಬುಗು ಈ ಒಂಚು ಪೊರ್ತುಡು ನಮ್ಮ ಊರುಗು ಬೈದು ನಂಚಿನ ಉಡುಪಿದ ಪಿಲಿಕಲೇನು ಲೆಪ್ಪು ನಂಚಿನ ಪೊರ್ತು ಊರೊರ್ಮೆ ಪೊನ್ನು ಪಿಲಿ ಒಂಪು ನಂಚಿನ ಪುಗರ್ತಿನ ಪಡೆಯೊಂದು ನಮ್ಮ ದಿವಂಗತ ಅಶೋಕ್ ರಾಜ್ ಮೇರ್ನ ಪುದರನ ನನಲಾತು ಒರಿಪೊಡು ನನಲಾತು ಪಿಲಿನಲ್ಲಿಗೆ ನಮ್ಮ ಸಮಾಜದ ಒರಿಯೋಡು ದುಂಬತ ಬರ್ಪು ನಂಚಿನ ಒಂಜಿ ಪೀಳಿಗೆಗ ಒಂಜಿ ಸಂಪ್ರದಾಯನು ಒರಿಪಾಡು ಬಂಪು ನಂಚಿನ ನಿಟ್ಟೆಡ ನಮ್ಮ ಉಡುಪಿದ ಮಣ್ಣೆಡ ಜೈದಿ ನಂಚಿನ ಅಶೋಕ್ ರಾಜ್ ಆರ್ನ ಪಿಲಿಕ್ನೆಲ ನಲಾತು ದುಂಬುಗರಡು ಬಂಪು ನಂಚಿನ ಉದ್ದೇಶಡ್ ಎಲ್ಲಿಡ್ತೆ ಪಿಲಿ ಪಾಡೊಂದು ಇತ್ತೆಲ ಸಂಪ್ರದಾಯನ ಒರಿಪೊಂದು ಬರ್ಪು ನಂಚಿನ ನಮ್ಮ ಸುಷ್ಮಾ ರಾಜ್ ಗೋರ ಜೋರ ನಂಚಿನ ಕೈತಾಟಿ ಬರಡ ಐತೊಟ್ಟಿಗೂ ಕರೆಯಿನ 25 ವರ್ಷದ ಪೀಲಿ ಪಾಡೊಂದಿಪ್ಪು ನಂಚಿನ ನಿಶಾನ್ ಗೋರ ಜೋರ ನಂಚಿನ ಕೈತಾಟಿ ಬರಡು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಸುಷ್ಮಾ ರಾಜ್ ಅಂಡ್ ನಿಶಾನ್. ಕೈತಾಟಿ ಕೊಡ್ಲೆ, ಕಮಾನ್ ಮಾತೆಲ್ಲ.
ಸೋಲ್ಮೆಲು ನನ್ನ ದುಂಬುಗು ಕಾರ್ಯಕ್ರಮದ ದುಂಬತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಬಿನ್ನೆರೆಗ ನೆಂಪುದ ಕಾಣಿಕೆನು ಕೊರ್ಪುನಂಚಿನ ಪೊರ್ತು ಸುರುಕಾದ ಪಿಲಿ ರಾಧನ್ನೆ ದೈದು ವೇದಿಕೆದ ದುಂಬತ ಬರಡು ನಮ್ಮ ಶ್ರೀದೇವಿ ಟೈಗರ್ಸ್ ಐದಾರೆಗೊಂಚಿ ನೆಂಪುದ ಕಾಣಿಕೆನು ಗೋಡು ಬಂದು ಭಿನ್ನಾಯ್ತೊಂದುಲೆ ಈ ಒಂಚಿ ಕಾರ್ಯಕ್ರಮದ ನೆಂಪು ನಮ್ಮ ಮನಸ್ಸುಡು ಸದಾ ಇಪ್ಪಡು ಪನ್ಪುನಂಚಿನ ಉದ್ದೇಶಡು ನೆಂಪುದ ಕಾಣಿಕೆನು ಕೊರ್ಪುನಂಚಿನ ಪೊರ್ತು ಐತೊಟ್ಟುಗು ಜಿಕೆ ಬೂವಪ್ಪ ಉಲ್ಲೆರು ಅರೆಗ್ಲ ಈ ಒಂಚಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರ್ಪುನಂಚಿನ ಪೊರ್ತು ஒரு ಜೋರ ಏನಂಚಿನ ಕೈ ತಾಟಿ ಬರಡು ಐತೊಟ್ಟುಗು ನಮ್ಮೊಟ್ಟುಗು ಕುಡೋರಿ ಬಿನ್ನೆರಾಯನಂಚಿನ ಸುಷ್ಮಾ ರಾಜ್ ಅಂಚಿನಿ ನಿಶಾನ್ ಅಕ್ಲೆಗ್ಲ ನೆಂಪುದ ಕಾಣಿಕೆನು ಕೊರ್ಪುನಂಚಿನ ಪೊರ್ತು ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲುದ ನೆನಪು ನಿಕಲ ಮನಸ್ಸುಡು ಸದಾ ಇಪ್ಪಡು ಪನ್ಪುನಂಚಿನ ಉದ್ದೇಶಡು ಈ ಒಂಜಿ ಪೊರ್ತುಡು ಟೀಮ್ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮೊಕಲು ನೆಂಪುದ ಕಾಣಿಕೆನು ನಿಕಲ್ನ ಮಟ್ಟಿಲ್ಗ್ ಪಾಡು ನಂಚಿನ ಪೊರ್ತು ನನ್ನ ದುಂಬತಾ ಬರ್ಪು ನಂಚಿನ ವರ್ಷಡ್ಲ ಈ ಒಂಜಿ ಕಾರ್ಯಕ್ರಮದ ನೆಂಪು ನಿಕಲ್ನ ಮನಸ್ಸುಡು ಸದಾ ಇಪ್ಪಡು ಪನ್ಪು ನಂಚಿನ ಹೊರಟು ನೆಂಪುದ ಕಾಣಿಕೆನು ಮಟ್ಟಿಲ್ಗ್ ಪಾಡು ನಂಚಿನ ಪೊರ್ತು ಅಂಚಿನಿ ಅಭಿಜಿತ್ ನಮ್ಮಟ್ಟುಗುಲ್ಲೆರು ಅರೆಗ್ಲ ಈ ಒಂಜಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರ್ಪು ನಂಚಿನ ಪೊರ್ತು ಅಂಚಿನಿ ಪೂವಪ್ಪ ಸರ್ ಮೆರೆಗ್ಲ ಈ ಒಂಜಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರ್ಪು ನಂಚಿನ ಪೊರ್ತು ಅಂಚನೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಸಾಕಾರ ಮಲ್ತಿನಂಚಿನ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಬಿರುವರು ಕುಡ್ಲ ಸಂಸ್ಥಾಪಕರು ಮೆರೆಗ್ಲ ಅಸೋಲ್ ಮೇಲಿನ ಸಂಧಾಯಿತ ಮಲ್ತೊಂದು ಹೋಟೆಲ್ ಪಂಚಮಿ ಮೊಕ್ಲೆಗ್ಲ ಅಸೋಲ್ ಮೇಲಿನ ಸಂಧಾಯಿತ ಮಲ್ತೊಂದು ಅಂಚನೆ ಶಿವ ಫರ್ನಿಚರ್ ಮೊಕ್ಲೆಗ್ಲ ಅಸೋಲ್ ಮೇಲಿನ ಸಂಧಾಯಿತ ಮಲ್ತೊಂದು ಅಂಚನೆ AR ಸ್ಟೀಲ್ ಅಂಡ್ ಹಾರ್ಡ್ವೇರ್ ಬರೀ ಪೊರ್ಲುದ ಜಾಗದ ವ್ಯವಸ್ಥೆ ಪಿರದ ಸೈಡ್ ನಮಕ್ ಕೊಡ್ತಿರೋದು ಐದು ನಿಕಲ್ನ ಸೈಡ್ ಹಿಡ್ದು ಸಫಾನ್ ಸರ್ದ ಐದು ವೇದಿಕೆ ದಂಚಿ ಬರ್ಡು ಬಂದು ಭಿನ್ನಾಯ್ತೊಂದು ಎರೆಗ್ಲೆ ಒಂಜಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರ್ಪು ನಂಚಿನ ಪೊರ್ತು ಬರೀ ಪೊರ್ಲುದ ಒಂಜಿ ಸಹಕಾರನು ಕೊರಿಯರು ನಮ್ಮ AR ಸ್ಟೀಲ್ಸ್ ಅಂಡ್ ಹಾರ್ಡ್ವೇರ್ ಆಯ್ತಾ ಸಫಾನ್ ಸರ್ದ ಐದು ವೇದಿಕೆ ದಂಚಿ ಬರ್ಡು ಬಂದು ಭಿನ್ನಾಯ್ತೊಂದುಲ್ಲ ಅಂಚನೆ ಪಾಟ್ಲ ಸಿಮೆಂಟ್ ಪ್ರೊಡಕ್ಟ್ಸ್ ಅಂಡ್ ಬ್ಲಾಕ್ಸ್ ಕಲ್ಲೆಗ ಮೊಕ್ಲೆಗ್ಲ ಈ ಒಂಚಿ ಪೊರ್ತುಡು ಸೊಲ್ಮೆಲಿನ ಸಂಧಾಯಿತ ಮಲ್ತೊಂದುಲ್ಲ ನಿಕಲ್ನ ಸಹಕಾರ ನಮ್ಮ ಮಿತ್ತು ಸದಾ ಇತ್ತಂಡು ಅಂಚನೆ ಇನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಸುದ್ದಿ ಚಾನೆಲ್ ಟೆಲಿಕಾಸ್ಟ್ ಒಂದಿತ್ತಂಡು ಆಯ್ತಾ ಕ್ರೂ ಏರುಲ್ಲೆರಾಕ್ಲೆಗ್ ಮಾತ್ರೆಗ್ಲ ಸೊಲ್ಮೆಲಿನ ಸಂಧಾಯಿತ ಮಲ್ತೊಂದು ಆಯ್ತಾ ಒಟ್ಟುಗು ಇನಿ ನಮ್ಮ ಬಾರಿ ಪೊರ್ಲುಡೆ ಪಾತುರುಡಂಡ ಐಕ್ ಕರ್ಣಿಕರ್ತರ ಏನಂಚಿನ ಸೌಂಡ್ ಇಂಜಿನಿಯರ್ಸ್ ಅಂಚನೆ ಸೌಂಡ್ ಸಿಸ್ಟಮ್ ಮಾತ್ರೆಗ್ಲ ಅವರ ಜೋರ ಏನಂಚಿನ ಕೈತಾಟಿ ಬರಡ ಆಯ್ತೊಟ್ಟುಗು ಬಾರಿ ಪೊರ್ಲುದ ತಾಸಿನ ಕೊರ್ನಂಚಿನ ತಾಸಿದ ಮಾತ ತಂಡದಕ್ಲೆಗ ಐತೊಟ್ಟುಗೊರಿ ಬಾಲೆ ಕಿನ್ನಿ ತಾಸಿದಾರಿತ್ತರು ಲಕ್ಷ್ಮೀ ಶರೆಗ್ಲ ಅವರ ಜೋರ ಏನಂಚಿನ ಕೈತಾಟಿ ಬರಡು ಆಯ್ತಾ ಒಟ್ಟುಗು ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟುಗು ಸೇರ್ನಂಚಿನ ಮಲ್ಲಬಿನೆ ರಾದಿಪು ಬತ್ತುದು ಇನ್ನಂಚಿನ ಊರುದ ಪರ ಊರುದ ಮಾತ್ರೆಗ್ಲ ಈ ಒಂಜಿ ಪೊರ್ತುಡು ಸೊಲ್ಮೆಲಿನ ಸಂಧಾಯಿತ ಮಲ್ತೊಂದುಲ್ಲ ನಿಖಲ್ನ ಸಹಕಾರ ಈ ಒಂಜಿ ತಂಡದ ಮಿತ್ ಸದಾ ಇಪ್ಪಡು ನನ್ನ ದುಂಬತ ಬರ್ಪುನಂಚಿನ 4ನೇ ವರ್ಷಡ್ ನಮ್ಮ ಮಾತಿರ್ಲ ತಿಕ್ಕಗ ಬಂಪುನಂಚಿನ ಎಡ್ಡೆಪ್ಪುದ ಪಾತ್ರದೊಟ್ಟುಗು ಇನ್ನಿತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಚುಕ್ಕಿನ ದೀಪುನಂಚಿನ ಪೊರ್ತು ಮಾತ್ರೆ ಗ್ಲಾಸ್ ಸೊಲ್ಮೆಲು ಚೆಕ್ ಆಯ್ತು ಒಟ್ಟುಗು ಪಿಲಿಕಲು ಜಪ್ಪಡಂಡ ಪಿಲಿಕ್ಲೆಗ್ ಬಣ್ಣ ಪಾಡ್ದಿನಕಲ್ಲ ಮಸ್ತ್ ನಮ್ಮಕ್ ಸಹಕಾರನು ಕೊಡ್ತಿರು ಅಕ್ಲೆಗ್ಲ ಅವರ ಜೋರ ನಂಚಿನ ಕೈತಾಟಿ ಬರಡು ನಿದ್ರೆ ಬುಡ್ದು ನಮ್ಮ ಪಿಲಿಕುಲು ಜಪ್ಪಡಂಡ ಅಕ್ಲನ ಸಹಕಾರ ನಮಕ್ ಮಸ್ತ್ ಇತ್ತಂಡ ಅಕ್ಲೆಗ್ಲ ಅವರ ಜೋರ ನಂಚಿನ ಕೈತಾಟಿ ನನ್ನ ದುಂಬುಗ್ಲ ಬರ್ಪನಂಚಿನ ವರ್ಷದ ನಿಕಲ್ನ ಸಹಕಾರ ಇಂಚಿನ ಇಪ್ಪಡು ಪನ್ಪನಂಚಿನ ಎಡ್ಡೆಪ್ಪದ ಪಾತಿರದೊಟ್ಟುಗು ಮಾತ್ರೆ ಗ್ಲಾಸಲ್ ಮೇಲು
अरे तोच तुमच्या ಎದುರುಗೋಣ ವಿರಾಗೋಣಲ್ಲಿ ನನ್ನ ಆಯ್ಕೆ ಆಶೀರ್ವಾದ. ಆಶೀರ್ವಾದ.
ಆಶೀರ್ವಾದ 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 ಆಶೀರ್ವಾದ್ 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 ಆಶೀರ್ವಾದ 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangaluru, Karnataka 575013. Contact 0824 248 1048 0824 248 1096. Website www.mvshettycolleges.edu.in. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್.